ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಪುಳಿಯೋಗರೆ ಮಲ್ಪಡೊಂದುಲ್ಲೆ ಬೊಕ್ಕ ನಮ್ಮ ಪುಳಿಯೋಗರೆ ಮಲ್ತದು ಬಾಲೆನ್ ಶಾಲೆಗೆ ಪೂರ ಕಡಕ್ ಪುಡ್ದು ಬೊಕ್ಕ ನಮ್ಮ ಸೀದಾ ಕಾಡಿಗೆ ಪೋಯಿ ದೇಗೊತ್ತುಂಡತೆ ನೆನಪುಂಡೆ ಅವು ಒಂದು ಬೆಚ್ಚಿಕೆರೆದ ಗೊಬ್ಬರಗನೆರ ಪೋಯಿ ಓಕೆ ಅವಳು ತಿಕ್ಕಗ ಬೊಕ್ಕ ಹಿಡ್ದು ಪುಳಿಯೋಗರೆ ಮಲ್ಪುನ ತೋಚಪವೆ ಓಕೆ. ಖಾರದೆಣ್ಣೆ, ಸಾಸಿವೆ, ಬೆಳ್ಳುಳ್ಳಿ, ಸೊಲೈ, ಕರಿಬೇವಿನ ಸೊಪ್ಪು, ಈರುಳ್ಳಿ, ಒಂಚಿ ಬೆಳಗ್ಗೆ ಮುಂಚಿ ತಾರಾಯಿ ಸರಿ ಫ್ರೈ ಮಾಡಿಕೊಡು. ಇತ್ತ ಪುಳಿಯೋಗರೆ ಪ್ಯಾಕೆಟ್ ಐದು ಬಾಡ್ಗ ಪುಳಿಯೋಗರೆ ಪ್ಯಾಕೆಟ್ ಇತ್ತು ಪಕ್ಕೆಟ್ಕಲ್ಲ ಇದು ಮಸಾಲೆ ಕೊಂಚ ಬೆಲ್ಲ ಪಟ್ಟೊಂದಲ್ಲ ನುಪ್ಪು ಆಲ್ರೆಡಿ ಮಲ್ತಿದ್ದೆ ನುಪ್ಪು ಮಲ್ಪುನಾಗ ಒಂಜಿ ಲೋಟ ನುಪ್ಪು ಪಾಡು ಅರಿಪಾಡ್ದೆ ಸೋನು ಮೊಸರು ಐಕು ಒಂಜಿ ಲೋಟ ಅರಿಕು 2 ಲೋಟ ನೀರು ಪಾಡ್ದು ಉಪ್ಪು ಚೂರು ಒಂದು ಟೇಬಲ್ ಸ್ಪೂನ್ ಸಕ್ಕರೆ ಪಾಡ್ದು ಪೇಪಲ್ಲಿ ನಾನು ಐಕು ಮಿಕ್ಸ್ ಮಲ್ಪುಗ. ರೆಡಿಯಾಗಿ ದಿನ ಬೆಚ್ಚಿಕೆರೆಗನೆರೆ ಪೋಯಿ ಗೊಬ್ಬರ ಭಾರಿ ಜಾಗ್ರತೆ ಬೋಡು ಜಾಗನಾಗ ಬೂಡ್ತೀನಿ ಮತ್ತೆ ಬೇಕಾದ್ರೆ ಓದ್ತಿತ್ತು ಬಾಳೆಹಣ್ಣು ಬುಡ್ದು ಹೋಗ್ತಾ ಯಾವಂಡ ನೀಟು ಮಾಡ್ತೀವಿ ಗುಡ್ಡೆ ತುಳು ಚಂದು ಬಾಲ್ದಿ ಹೊತ್ತು ಉಂಟು ಗುಡ್ಡೆ ತುಳು ಮರ ತುಳು ಒಂದು ಇಂಚಿನ ಪೇರು ನೇರಳೆ ಪರಂದದ ಮರ ಅಂದೆ ಮೊಲ್ಲ ಗುಡ್ಡೆ ತುಳು
ಅದನ್ನೇ ಕಡೆ ಬೂಡ್ತೀನಿ ಕನಕ ಎಲ್ಲ ವರ್ಕ ಫಸ್ಟ್ ಬೆಜಿಕೆರೆ ಬಂದಿದೆ ಹೋಯ್ ಬೆಜಿಕೆರೆ ಅಂತೆಲ್ಲ ಉಂಡು ಕುಂಬಿಟ್ಟದು ಮಾತ್ರ ಉಂಡು ಅಂತ ಅಡೇದು ಅಲ್ಪ ಎಡ್ಡೆ ಶೋಕು ತೊಂದು ಕಪ್ಪು ಕಪ್ಪು ಆಗ್ತದೆ ಮಣ್ಣು ಊರ್ಲೆ ಬಂದಿತ್ತು ದುಮ್ಮ ಅಂತ ಲೇಂಚ ಉಂಡು ಅಲವೋಲವಲು ಐಟಿ ಮುರಣಿ ನೇಲ್ದೆ ಉಜ್ಜಾಲಲ್ಲ ಕಬ್ರ ಇಂತಲೇ ನಿಗಲೇ ತೋಚಪ ಇದೆ ಎಂಚ ಉಂಡು ಕಾಡು ಹೋಯ್ ಕನಕ ಸುಮಾರು ಉಂಡು ಮುರಾಣಿ ಪೆಜ್ಜರ ಬೈದೇನು ಕೂಡ ಬೂರ್ದುಂಡು ಬೇಜಿಕೆರೆ ತಾರುಂಡಿ ಕಾರುಂಡಿ ಕಾರು ಇದು ಹೆಚ್ಚಿಗೆ ಉಲಾಯ್ ಬಂದು ಬೇಜಿಕೆರೆ ಉಂಡು ಪೋಂಡ ವೈರ പൊടിയെ ಹಾಕೊಂಡು ಅಂಚ ಉಂಡು ಗುಡ್ಡೆ ಬೇಜಿಕೆರೆ ಎತ್ತುಂಟ ಅಂದೆಲ್ಲ ಒಂದು ಕೋಡಿಗೆ ಎಟ್ಟು ತಬುರ್ದ ಪಟ್ಟೆ ಉಂಡಿಯೋ ಈಗ ಪೋಂಡ ತಿಕ್ಕುದುರುವೇನೆ ಅಂದೆ ನೆಟ್ಟೆ ಕೊನೊಪ್ಪಿನೆಟ್ಟೇನೆ ದಾದ ತೂಕ ಬತ್ತೆ ಒಂಜಿ ತಬುರ್ದ ಫ್ಯಾಮಿಲಿ ತುಲ್ಲ ಪೋಪಿನಿ ಮಸ್ತುಂಡು ತಬುರ್ಲು ಜತ್ತೆ ಎಂಚಲ್ಲ ನೀನತ್ತೆ ತಿಕ್ಕಿಂದೆಯೋ ಹಿಂದೆ ತುಂಬ ತಿಂದಿಲ್ಲ ಕುಂಬು ಇನ್ನು ಮಣ್ಣೆಡ್ಡೆ ದೈಕ್ಲೆಗ್ ಕುಯ್ಯೆ ಎನ್ನ ಮಗ್ಗೆ ಪುಲಿನವಲು ಕುಂಡುಜೆ ಇಲ್ಲ ಉಣ್ಣಿ ಮಣ್ಣು ಪಾಡ್ಗಂಜ ಇದು ಭಾರಿ ಎಡ್ಡೆ ಎಂಕು ಗೊತ್ತೇ ಇತ್ತೀಚೆ ಎಂಕು ಮುರಣಿಯ ಗೊತ್ತು ಇದು ಭಾರಿ ಎಡ್ಡೆ ಅಂತ ಪಾಡ್ಗದೆ ಬಾಲ್ದಿ ಉಂಟುಜಿ ಆಡು ಉಂಟುಲೆ ಇಂಡು ಕಪ್ಪು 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 ಉಂಡು ಗೊಬ್ಬರ ಏರ ಪೂರ ಹಾಕಿದ್ದೇವೆ ಮತ್ತೆ ಆ ಕುಪ್ಪಿದೊಟ್ಟೆ ಅಂಡಿ ಎನ್ನ ಕೈ ಬೀಸ್ಕಾತಿತ್ತೇನ ಕುಪ್ಪಿದೊಟ್ಟೆ ಬರ್ಕಾತಿತ್ತೆ ಕೈ ಭಾರಿ ಡೇಂಜರ್ ಉಂಡು ಡೇಂಜರ್ ಮಾತ್ರ ಕೈ ಗೀರ್ದೆವು ಗೀರ್ದು ಹೋಗಿ ಅಲ್ಲ ದಾಲ್ ಮಾಡ್ತಾರೆ ಒಂದು ಯಾವ ಅಂತ ಈತ ತಿಕ್ಕಂಡು ಅರ್ಧ ಬಾಲ್ದಿ ಯಾವ ಅಂತ ನನರ ತುಕ್ಕ ಎಂಚಂಡು ಕಾಡು ಒಂದು ಖಾಲಿ ಸ್ಟಾರ್ಟಿಂಗ್ ಮಾತ್ರ ಪಂಡ ಮುಟ್ಟದ ಒಂದು ದೂರ ಪುಂಡ ನನಲ ಉಂಡಲಿ ಪೂರ ಒಂದು ಕಾಡೆ ಪೂರ ಆಕಾರ ಒಟ್ಟೆರ್ತಿ ಪಾಯರ ಪೊಡಿಗೆ ಬಂದೆ ಒಂದು ಉಜ್ಜಾಲ್ ಪೂರ ಏತು ಶೋಕುಂಡು ಗೊತ್ತುಂಡಿ ಒಂದು ಪಾಯರ ಪೊಡಿಗೆ ಬಂದು ಒಟ್ಟು ಶೋಕುಂಡು ಎಂಚಂಡು ಪಿಂಟು ಪಿಂಟುದು పోతుంది ಪೂರ ದೈಕು ದೈಯಕ್ಕೆ ಊರ್ಲಾಗ ತೋರುಂಡು ನನರ ಬರ್ಕ ಯಾಕಂದ್ರೆ ನನ್ನ ಮಗೆ ಇಲ್ಲ ಅಯ್ಯಪ್ಪನ ಬರ್ರ ವೈರಾಟಿ ಅದು ಡೇಂಜರ್ ಬಾಲ್ದಿದ ಉಜ್ಜು ತಿತ್ತು ಉಜ್ಜಿದೆ ಬತ್ತದು ಕಾಣ್ತಿದ್ದಿಲ್ಲ ಬೇಗನೆ ನೆಟಂಚೂರು ಉಂಟು ಬೇಗ ಮುಚ್ಚಿ ಗಟ್ಟಿ ಉಂಟು ಕೆಂಪು ಮಣ್ಣು ಕಾಡು ಮಣ್ಣು ಒಕ್ಕುದೇ ಆಗುಂಟು ಪೆರ್ಗುಡಿಲು ಎಂತ ಪಾಡ್ಗ ಗೊಬ್ಬರ ಹಾಕಿ ಪೋಯ್ ಯಾವ ಮಸ್ತಾಂಗ ಅಯ್ಯಪ್ಪ ಫುಲ್ಲು ಪಾಡದೆಲ್ಲ ಇದೆ ಮಣ್ಣು ಏತಲು ಉಂಡು ನಾಡುಂಡ ಶೋಕುಂಡು ಮಣ್ಣು ಭಾರಿ ಎಡ್ಡೆ ಗೊಬ್ಬರ ತುನ ದೆಪ್ಪು ಹಾಕೊಂಡು ಕೋಡಿಗೆಲ್ಲ ಹಾಕೊಂಡು ಮಗೆ ಬರ್ತೇನೆ ಕೋಡಿಗೆ ಯಾವ ಪೋಯ್ ಯಾವ ಮುಕ್ಕಾಲು ಬಾಲ್ದಿ ಆಂಡು ಏತಲ ಯಾವುದು ಎಂಬ ಯಾಕಡೆ ಆಲ್ರೆಡಿ ಒಂಚೂರು ಮುರಾಣಿ ಕಂತೈತೆ ಕಂದಿತ್ತೆ ಅಂಬಿ ನೀರು ಕಾಡ್ದಂತೆ ಬದುಲಾರದಿದ್ದೆ ಅವನ ಕಡೆ ಬಾಡಿಯ
ಬಸಳೆಗೆ ಒಕ್ಕ ಪೀರದ ದೈಕ್ ಕಂಚಲದ ದೈಕ್ ಇದೊಂದಿನ ಉಪ್ಪಾಡ್ದ ಇಲ್ಲದ ಬರಿಕೆ ಹೋಗ್ತೀವಿ. ಓಕೆ ಪೊಯ್ ಮಾಡಿ ಪಾಡ್ಗ ದೈಕ್ ಪಾಡ್ದ